Hi, hello friends. Welcome back to our YouTube channel. Kudlad first time underwater aquarium ಪಂದು ಒಂಜಿ ಎಕ್ಸಿಬಿಷನ್ ದೀತೆರ್ ಸೊ ಎಂಕಲ್ ಅಡ್ಡೆಗ್ ಪೋಂದುಲ್ಲ ಅಲ್ಪದ ನಿಕ್ಲೆಗ್ ಸಂಪೂರ್ಣ ಚಿತ್ರಣ ನಿಕ್ಲೆಗ್ ತೋಜ್ಪಾಂದುಲ್ಲೆರ್ ಒಂದು ನಿಕ್ಲೆಗ್ ವೀಕೆಂಡ್ಗ್ ಪೋದು ಜಾಲಿ ಮನ್ಪುನ ಪ್ಲೇಸ್ ಇಂದೇ ಪನೊಲಿ ಸೊ ನಿಕ್ಲೆಗ್ ಪೋಲೆ ತೂಲೆ ಜಸ್ಟ್ 100 rupees ನಿಕ್ಲೆಗ್ ಒಂಜಿ ಅಂಡರ್ ವಾಟರ್ ಅಕ್ವೇರಿಯಂ ತೂವೊಲಿ ನಿಕ್ಲೆಗ್ 25 ಜಾಸ್ತಿ ಅಮ್ಯೂಸ್ಮೆಂಟ್ಸ್ ರೈಡ್ಸ್ಲ ಉಂಡು ಸೊ ನಿಕ್ಲೆಗ್ ಅಲ್ಪ ಪೋದ ಎಡ್ಡೆ ಜಾಲಿಲ ಮನ್ಪೊಲಿ ನಿಕ್ಲೆಗ್ ಅಂಡರ್ ವಾಟರ್ ಅಕ್ವೇರಿಯಂ ಉಂಡು 25 ಜಾಸ್ತಿ ಅಮ್ಯೂಸ್ಮೆಂಟ್ಸ್ ರೈಡ್ಸ್ಲ ಉಂಡು ಅವತ್ತಂದೆ ಕೆಲವೊಂಜಿ ಫೋಟೋಶೂಟ್ಗ್ ಪಂತಿನ ವಾಲ್ಪೇಪರ್ಸ್ ಉಂಡು ಅವತ್ತಂದೆ ನಿಕ್ಲೆಗ್ ಪಂಡ ಜಂಗಲ್ಗ್ ಪೋದು ಒಂಜಿ ಈ ಪ್ರಾಣಿಲೆನ ವಿಜುವಲೈಸೇಷನ್ ಮನ್ಪೊಲಿ ಸೊ ಅವು ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅವತ್ತ ನಿಕ್ಲೆಗ್ ಶಾಪಿಂಗ್ ಮನ್ಪುನಾಂಡ ನಿಕ್ಲೆಗ್ ಶಾಪಿಂಗ್ ಕೆಲವೊಂಜಿ ಶಾಪ್ ದೀತೆರ್ ಎಂಗ್ಲು ಪೋನಾಗ ಒಂತೆ ಜಸ್ಟ್ ಸಟ್ ಮಂತೊಂದಿತ್ತೆರ್ ಅದೇ ಅವು ನನ್ನ ನವರಾತ್ರಿಗೆ ಮಸ್ತ್ ಶಾಪ್ಲೆನ್ ದೀವೆರ್ ಪಂಡ ಸಟ್ ಮನ್ಪೆರ್ ಐಡ್ ಬೊಕ್ಕ ನಿಕ್ಲೆಗ್ ಫುಡ್ ಬೋಡಾಂಡ್ ಫುಡ್ ಬೊಕ್ಕ ಪರ್ಚೇಸಿಂಗ್ ಸೊ ಮಸ್ತ್ ನಿಕ್ಲೆಗ್ ಎಡ್ಡೆ ಜಾಲಿ ಮನ್ಪೊಡು ಎಂಕುಲು ಆ್ಯಕ್ಚುಲಿ ಅಂಡರ್ ವಾಟರ್ ಅಕ್ವೇರಿಯಂ ಮೈಸೂರುಗುಡು ಪೋದಿತ್ತ ಸೊ ಅವಳ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಬಟ್ ಒಂದು ನಮ್ಮನ ಕೈತಡೆ ಕುಡ್ಲಡೆ ಮಂತಿದ್ದೇರು ಸೊ ಒಂದೇಕ್ಲ ಒಂಜಿ ಪೋದಿ ಬತ್ತ ಸೊ ಎಡ್ಡೆಡ್ ಅಲ್ಪ ಸಟ್ಟಿಂಗ್ ಮಂತಿದ್ದೇರು ನಿಕ್ಲೆಗ್ ನಾನಾ ನಮೂನೆದ ಫಿಶ್ಶುಲು ಪೂರ ಉಳ್ಳ ಅಲ್ಪ ನಿಕ್ಲೆ ಅವೆನ್ ತೋಲೆ ಅವತ್ತ ನಿಕ್ಲೆ ಫ್ಯಾಮಿಲಿ ಪಂಡ ಜೋಕ್ಲೆನ್ ಪೂರ ಲೆತೊಂದು ಪೋಂಡ ಒಂಜಿ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಲೆತೊಂದು ಪೋಲೆ ನಿಕ್ಲೆಗ್ ಒಕ್ಕ ನಿಕ್ಲೆ ಫ್ಯಾಮಿಲಿಗ್ ಸೊ ಮಾತೆರೆಗ್ಲ ಒಂದು ಎಂಜಾಯ್ಮೆಂಟ್ ಮನ್ಪುನ ಪ್ಲೇಸ್. Full black at the bluish. Clean man. Lattu ನಮ್ಮದು ಫಿಶ್ ಇಲ್ಲ ಎಂಗಲ್ ಮೈಸೂರು ಪೋದಿತ್ತ ಸೇಮ್ ಅಂಚೆನು ده وانتوا اللي فيش ايد
Kule. Kiss kule. ಬ್ಲ್ಯಾಕ್ ಬ್ಯಾಕ್ ಬರ್ತಲ್ಲ ಕಡೆ ಯಾವ್ದಾನೆ ಲೈಟ್ ಅಂಚೆ ಲೈಟಿಂಗ್ ಉಂಡದ Tu kayo naman. Vai, vai. Vai. Vai, Injan. Okay, ha, ito ba? देखा ऐसा लग रहा है ना मॉन्सून में हाय डॉगी बैठी हुई है व्हाट इज दिस और इधर देखो Si ಮೈಸೂರದಲ್ಲಿ ಕಡೆ ಬಂದಿದೆ ಒಂದಾದ ಮರಿಂಚ ಫಿಶ್ buwan niya. Ito ka ba? ಬೋಡಿ ಉಂಟು ಕೆಳಗೆ ಬಿಟ್ಟರೆ ಆ ಬೋಡಿನು
ಒಂಜಿ ದಿನಕ್ಕೆ ಒಂಚೂರು ಅಂತಾರೆ ಪಲ್ಯ ಚೂರು ಅದು ಒಂಚೂರು ಕೊಡ್ತಾರೆ. ಬಲ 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 ಉಂಟ್ಲೇ ಆಂಡ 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 4 ಗಂಟೆ ಇರ್ದು 1 ಗಂಟೆ ಬಿಟ್ಟ ಒಂದು ಎಂಟ್ರೆನ್ಸ್ ಒಂದು ಎಕ್ಸಿಟ್. ಸೊ ಎಂಕಲ್ ಪೋದ್ ಬತ್ತ ಜಸ್ಟ್ 100 ರುಪೀಸ್ಗೆ ಇದು ಪೂರ ಜಾಲಿ ಮಂತ್ ಬತ್ತ. ಸೊ ನಿಕಲ್ನ ಪೋಲೆ ವೀಕೆಂಡ್ಗ್ಲ ಪೋಲಿ ವೀಕೆಂಡ್ಗೆ ಪೋಂಡ ಮಸ್ತ್ ಜಾಲಿ ಆಪುಂಡು. ಬಟ್ ನಿಕ್ಲೆ ವೀಕೆದ ನಡುಟ್ಲ ಪೋಲಿ ದಯಪಂಡ ಟೈಮಿಂಗ್ಸ್ ಬರ್ತದೆ 4 to 9. ಸೊ ಪೋಲೆ ನಿಕಲ್ನ ಪೋಲೆ ನಿಕ್ಲೆ ಫ್ಯಾಮಿಲಿ ಎತ್ತೊಂದು ಪೋಲೆ ಜಾಲಿ ಮನ್ಪುಲೆ ಜೋಕ್ಲೆನ್ ಎತ್ತೊಂದು ಪೋಲೆ ಜಾಲಿ ಮನ್ಪುಲೆ. ಸೊ ನನ್ನಲ್ಲ ಏರನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿಜೇರು ಅಕಲ್ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆ ನಲ್ಪನೀತಿನ ಬೆಲ್ ಬಟನ್ ಮಿತ್ತೆ ಕ್ಲಿಕ್ ಮನ್ಪುಲೆ ಅನಿಕ್ಲೆ ನಾ ಇಷ್ಟಲ್ಲ ಕೊಡ್ತಿ ಕ್ವಾಂಟಿಲ್ ದಂಟೆ ಕೆಟ್ಟ ಬಾಬಾ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.